ನಮಸ್ತೆ ಗೈಸ್ ಸೊಡ್ಡಲ್ ದಿಂಜಿನ ಸೋಲ್ ಮೇಲೋ ಚಾಪುರ ಪರಿಯರ ಎಂಚು ಉಲ್ಲರು ಎಂಚುಂಡು ಬರ್ಸ ನಿಕ್ಲು ನೂರುಡು ಟಿಂಕಲ ಊಡೊಂತೆ ಬರ್ಸ ಪೋದು ಕ್ಲೀನ್ ತೋಜೊಂದುಂಡು ನಾನು ಏತು ಬರ್ತಾನೆ ಬರ್ಸ ಅರ್ಪುಣ್ಣಿ ನನಗೆ ಗೊತ್ತು ಗೈಸ್ ಮುಂಜಿ ಕೊಟ್ಟು ಕಪ್ಪಿಲೆನ ಸೌಂಡ್ಗೆ ಏನೊಂದುಂಡು ಪಿಲತ್ತರಿ ತಂದೆ ಪಿಲತ್ತರಿ ಬೋಲೆಲ್ಲ ಅನ್ಪೇರು ಪಿಲತ್ತರಿಲ್ಲ ಅನ್ಪೇರು ಇನ್ನು ನೆತ್ತ ಚಿಪ್ಸ್ ಒಂಜಿ ಕಪ್ ಉಂಡು ಒಂಜಿ ಕಪ್ ಅದೇ ತಂದೆ ದಿಂಚ ಉಂಡು ಪಿಲತ್ತಾಯಿ ಮತ್ತು ಕೆಲವು ಕಜುಪುಂಡು ಇಷ್ಟ ಇಪ್ಪು ಚಿಪ್ಸ್ ಮಲ್ಪುಡು ಗುಜ್ಜಿ ಚಿಪ್ಸ್ ಎಂತ ಹಾಪುಡು ಪಿಲತ್ತರದ ಚಿಪ್ಸ್ ಹಾಪುಡು ನಾನು ಸಿಪ್ಪೆ ದೆಪ್ಪುಡು ಸಿಪ್ಪೆ ದೆಪ್ಪದು ಸಣ್ಣ ಕಟ್ ಮಾಡ್ತೇನೆ ನೋಡು ಸಿಪ್ಪೆ ದೆಪ್ಪನ ತಜಪಾಯನೆ ಮಸ್ತ್ ಸುಲಭ ಉಂಡು ಸಿಪ್ಪೆ ದೆಪ್ಪರ ಬಂಗೆಜ್ಜಿ ದೆತ್ತಣ್ಣಾಡು ಎನ್ನ ಮಗ ನಂಗೆ ಒಂಜಿ ಪೊಡು ಉಪ್ಪದ್ದ ಆಗ ಕೊರೋಡು ಪಂಡದು ಎಂತುಂದು ಉಂಟು ಮಾರಯ್ಯ ರಪರಪದೆ ತಂಡು ರಾಪು ಎಂಚ ಒಂಜಿ ಪಾತ್ರೆ ಕೊಂಡು ಮುಗಿತ್ತು ಫಸ್ಟ್ ಪೂರ ಸಿಪ್ಪೆ ತಿಂಚ ಪಾಡ್ರೋಡು ಈ ದೆಪ್ಪನ ಬುರ್ಚಿ ನೀಕು ತಿಂಡಿ ಮಲ್ತು ಕೊರ್ಪೆ ಪಿಲ್ಲತ್ತದ ಚಿಪ್ಸ್ ಮಲ್ಪುಗವ ಮಲ್ಪುಗ ತಿಂಡಿ ಚೂಲಿ ಬಡ್ರಲ್ಲಿ ಅವು ಚೂಲಿ ಎತ್ತ ಮಗ ಸಿಪ್ಪೆ ನೋಡು ಚೂಲಿ ಪಂಟ ಬಲ್ಲಿ ಮಗ ಸಿಪ್ಪೆ ಆಯ್ತಾ ಎಲ್ಲ ತರಿದ ಎರೆಬಡಿ ಚಿಪ್ಸ್ ಬರ್ಚಿ ಹಸ್ಬೆಂಡಿಗೆ ಬರ್ಚಿಗೆ ರ್ಯಾಪುಜಿಗೆ ತಿಂದಂಡ ಹೌದಾ ಅಯ್ಯೋ ದೇವ ಕಟ್ ಮಾಡ್ತವನ್ಗ ನಿಂಚೆ ಕಟ್ ಮಾಡ್ತೊಂಡು ತೆಲು ತೆಲು ಪಾಪ ನಾ ತೆಲು ಕಟ್ ಮಾಡ್ತಾನು ಮಲ ಮಲ ಬಿಲ ದಿಕ್ಕನ ಲಾಯ್ಕ ಒಂದು ಕಿನಿ ಗಿನಿ ಬಿಲ ಇಂಚ ಈ ಲಕ್ ಪಿತಾಲಿ ಎತ್ತು ಮರೆ ಬಿಲತ್ತರಿ ಇಟಾಲಿ ಇಜ್ಜಿ ನಮಗೆ ಬಿಲತ್ತರಿಗೆ ಪಿತಾಲಿ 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 ಬಂತು ನಿಂಚೆ ಕಟ್ ಮಾಡ್ತ ನೋಡು ನಿಂಚ ಏತು ತೆಲು ಅಪ್ನ ತೆಲು ಕಟ್ ಮಾಡ್ತ ನೋಡು ಮಲ ಮಲ್ಲ ಪಿಲತ್ತರಿ ತಿಕ್ಕನ ಲಾಯ್ಕ ಅಪ್ನ ಒಂದು ಕಿನಿ ಕಿನಿ ಬಿಲತ್ತರಿ ಕಿನಿ ಕಿನಿ ಬಿಲತ್ತರಿ ಒಂದು ಮಲ ಮಲ್ಲ ಬಿಲತ್ತರಿ ಇಜ್ಜಿ ಶೋಕ್ ಮಂತ ಏತು ತೆಲು ಅಪ್ನ ಆತ ತೆಲು ಕಟ್ ಮಾಡ್ತ ನೋಡು ಗುಜ್ಜ ಚಿಪ್ಸ್ ಎಂಚ ಕೈ ಪಂಚನೆ ಸೇಮ್ ಪಿಲತ್ತರಡ್ಲ ವೆರೈಟಿ ತಿಂಡಿ ಮಲ್ಪರ ಹಾಪುಂಡು ಚಿಪ್ಸ್ ಮಲ್ಪರ ಹಾಪುಂಡು ಉಪ್ಪಿಟ್ಟು ಮಲ್ಪರ ಹಾಪುಂಡು ಏತು ನಮ್ಮನಿ ವೆರೈಟಿ ಮಲ್ಪರ ಹಾಪುಂಡು ಪಿಲತ್ತರಡು ಏನದಾದೆ ಕೋಡ ಸರಿತಾರೆ ನೀನಂದಿರಿಗೆ ಕಾಯಿ ಅದೀತೆ ಮುಳ್ಳು ರೆಡಿ ಮಲ್ತಿಯೇ ಕಟ್ ಮಲ್ತಾರೆ ಈತ ತಿಕ್ಕಣಿಗೆ ಇತ್ತೆ ಉಪ್ಪು ನೀರು ರೆಡಿ ಮಲ್ಪೊಡು ಉಪ್ಪುಲ ಮಂಜಲ್ ಪಾತಿತ್ತೆ ಮಿಕ್ಸ್ ಮಾಡ್ತೀನಿ ನೀರು ರೆಡಿ ಮಲ್ತೀಕ ಎಣ್ಣೆಲ್ಲ ಸೋಪ್ ಮಲ್ತಿ ಕಾಯೋದು ಉಪ್ಪುಲ ಮಂಜಲ್ಲ ಪಾಡಿಯೇ ಒಂತೆ ನೀರು ಪಾರ್ದು ಸೋಪ್ ಮಲ್ತಿತ್ತು ಮಿಕ್ಸ್ ಮಾಡ್ತಾನೆ ಚೂರ್ಲ ಗಂಟಿ ಪರ ಬಲ್ಲಿ ಎಣ್ಣೆಲ್ಲ ಕಾಯಿಂದ ಬತ್ತಂಡೈತೆ ಚಿಪ್ಸ್ ಪಾಡಗ ಪೆಲತೆರಡ್ಲ ವೆರೈಟಿ ಮಲ್ಪರ ತಿಂಡಿ ಸೈಡ್ ಇಪ್ಪಾಡು ಕಾಯಿಂದ ಬತ್ತಂಡು ಶೋಕ್ ಮಲ್ತು ಕಲರ್ ಚೇಂಜ್ ಆನಾಗ ಈ ಉಪ್ಪು ನೀರು ರೆಡಿ ಮಲ್ತಿಟ್ನೇನು ಪಾಂಡಾಂಡು ಒಂದು ಚಮಚನ ಅರ್ಧ ಚಮಚನ ಏತು ನಿಕ್ಲು ಪೆಲತರಿ ಪಾಡ್ದಾರು ತೂದು ಪಾಡಪ್ದು ತುಲೆ ಒಂದು ಶೋಕ್ ಮಲ್ತು ಕಾಯಾಡು ಮಧ್ಯಡು ಚೌಂಟ್ ಪಾಡು ನಿತ್ತನಾಂಡು ಪೆಲತಡ ಚಟ್ಟಂಬಡೆ ಮಲ್ಪರೆ ಬಾರಿ ಶೋಕ್ ಅಪ್ಪು ನಮ್ಮ ಮಗಕ್ಕೆ ಭಾರಿ ಇಷ್ಟ ಪೆಲತ್ತರಿ ಪಂಡದು ಪೆಲತ್ತರಿ ಡಿಂಚನೆ ವೆರೈಟಿ ತಿಂಡಿ ರೆಡಿ ಮಲ್ತು ಒಂದಿಪ್ಪೇನು ಚಟ್ಟಂಬಡೆ ಹಾಪುಂಡು ಚಿಪ್ಸ್ ಹಾಪುಂಡು ಉಪ್ಪಿಟ್ಟು ಪೆಲತ್ತರಿದ ಭಾರಿ ಶೋಕ್ ಹಾಪುಂಡು ಖಾಲಿ ಬೇಯ್ಪದಲ್ಲ ತಿನ್ನರಲ್ಲ ಹಾಪುಂಡು ಉಪ್ಪು ಪಾಡ್ದು ಭಾರಿ ಶೋಕ್ ಹಾಪುಂಡು ಅವಲ ಚಾಲ ಪೆಲತ್ತರಿಲ್ಲ ಭಾರಿ ಶೋಕ್ ಹಾಪುಂಡು
ಕಲರ್ ಚೇಂಜ್ ಆಯ್ದಕ್ಕ ಈ ಉಪ್ಪು ನೀರು ಪಾಂಡಾಂಡು ಇತ್ತೆ ರೆಡಿ ಮಲ್ತಿತ್ನ ಉಪ್ಪು ನೀರು ಪಾಡಕ ಉಪ್ಪು ನೀರು ಪಾಡಿಬೇಕ ಚೂರು ರೆಡ್ ನಿಮಿಷ ಬುಡಿಬೇಕ ಪ್ಲೇಟಿಗೆ ಒಂದು ಎತ್ತಣ್ಣ ಪ್ಲೇಟಿಗೆ ಒಂದು ಪಾಡೋಣ ಕಾಯಿ ಇಟ್ಕೊಡು ಆಟಿ ಅಮ್ಮಸದಪ್ಪಾಗ ಇಂಕ್ಲೆ ಪೆಲತ್ತರಿ ಬೀಜ ಪೆಲತ್ತರಿದ ಉಂಡೆಲ್ಲ ಅವಡು ಸೂಪರ್ ಅಪ್ಪ ಮರ್ದು ಬರ್ರ ತುಲಿ ಕೂಡ ಒರಿದ್ನಲ್ಲ ಪಾಡ್ರ ಉಂಡು ಮಗೆ ಜಿತ್ತೆ ಲಕ್ಕಣಗ ತಿಂಡಿ ರೆಡಿ ಆದಿತ್ತು ಖುಷಿ ಅಪ್ಪ ಕಲರ್ ಚೇಂಜ್ ಆಯ್ದಕ್ಕ ಉಪ್ಪು ನೀರು ಪಾಂಡ ಮಸ್ತ್ ಸುಲಭ ಉಂಡು ಪೆಲತ್ತರಿದ ಚಿಪ್ಸ್ రెడీ అని గైస్ ఎంచాండు సౌండ్ ఎంచారులే ಬೆಚ್ಚುಂಡು ಪೆಲತ್ತರ ಚಿಪ್ಸ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಇಂಚನೆ ವಿಡಿಯೋ ತುದು ಸಪೋರ್ಟ್ ಮಲ್ಪ್ಲೆ